ಪುದರ್ ಏನೋ ಗೊತ್ತಾನೆ ಸೆಲೆಕ್ಟ್ ಮಾಡ್ದ ಸುಮಾರು ಜನ ಎಡ್ಡೆ ಪುದರ್ನ ಮಲ್ದಾರೆ ಕೊಡ್ಚಿ ಕೊಡಿ ಸಿಗಿ ಸುಮಾರು ಜನ ಎಡ್ಡೆ ಪುದರ್ನ ಮಲ್ದಾರೆ ಏನೋ ಗೊತ್ತಾನ ಕೊಡ್ತಾರೆ ಎಂಕ್ಲೆಗೆ ಐಟಿಂಗ್ಲು 2-3 ಪುದರ್ ಸೆಲೆಕ್ಟ್ ಮಲ್ದ ಯಾನ್ ಪನ್ಪೆ ಒಂದು ಪಂದು ಎಡ್ಡೆ ಪುದರ್ ಕೊಡ್ತಾರೆ ನೀಕಲು ಯಾಂಕ್ಲು ಬೊಕ್ಕ ಕೃಷ್ಣನೇ ಪಂದಿತ್ತತೆ ಸೊ ಕೃಷ್ಣನೆಲ್ಲ ಸುಮಾರು ಜನ ಪಾಡ್ದಿರ್ತಾರೆ ಹೆಂಗೆ ಕೊಂಚ ಪುದರ್ ಇಷ್ಟ ಏನೋ ಗೊತ್ತುಂಡೆ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಶನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡೋದಿಲ್ಲ ಸ್ವಾಗತ. ಸೊ ಕಾಂಡಿಡ್ತಿ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಇದು ಸಂಡೇದ ಬ್ಲಾಗ್. ಎನ್ನ ಮಗಕ್ಲೆ ಎನ್ನ ಹಸ್ಬೆಂಡ್ ಎಲ್ಲ ಇನ್ನು ಸ್ಪೋರ್ಟ್ಸ್ಗೆ ಬೋರೆಂಡಿಗೆ ಪಂಡ ಎನ್ನ ಹಸ್ಬೆಂಡ್ನ ಶಾಲೆದ ಹಳೆ ವಿದ್ಯಾರ್ಥಿ ಸಂಘದ ಸ್ಪೋರ್ಟ್ಸ್ ಡೇ. ಸೊ ಅಂಚದು ಜಹಾನ್ಲ ಪೋಪೆ ಅಂತ ಪಂಡೆ ಅಂಚದಿತ್ತೆ ಕಾಂಡೆ ಇತ್ತೆ ಗಂಡ ಇನ್ನು ಎನ್ಮ ಇತ್ತೇನೆ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಒಕ್ಕುಲ್ ಪೋಪೇರು. ಸೊ ಅಂಚ ಈ ನಾನು ಒಂಜೆಲ್ಲಿ ಪುಟ್ಟ ಪುಟ್ಟ ಬ್ಲಾಗ್ಸ್ ಹಾಕ್ನತ ಬಂದು ದೋಸೆ ಅಂತಂದಿಲ್ಲ ಈಗ ನನಗೆ ಮಸಾಲೆ ದೋಸೆ ಪಂಡ ಮಸ್ತ್ ಇಷ್ಟ ಗೊತ್ತುಂಡು ನಿಕ್ಲಿಗೆ ಪಂಡ ಹೋಟೆಲ್ ಪೋನಾಗಲ ವೇಗಿತ್ತುಂಡು ಮಸಾಲೆ ದೋಸೆ ಪಂಡ ತುಪ್ಪ ದೋಸೆ. ಸೊ ಎನ್ನಡ ಮೂರಾಂದಿಂಚ ಬರೋದಿಲ್ಲ ದೋಸೆ ಅಲ್ಲ ಎಂಕ ಉರ್ದು ಕನ್ನಡ ನೆನಪೇ ಆಪುನ ಏಜಿ ಬಯ್ಯ ಗಾನಾಗ ಮೇರೆ ಇಲ್ಲಾಗ ಬಂದಾಗ ನೆನಪಾಪುನ ಉರ್ದು ಕನ್ನದುಂಡ ಉರ್ದು ಕಂಡ್ರೆ ಬಂದುಂಡ ಅಂದ್ರೆ ಅಂಚದು ಫೈನಲಿ ಕೋಡೆ ಪಂಡೆ. ಸೊ ಕೋಡೆ ಮಧ್ಯಾಹ್ನ ಕಾಲ ತೇರು ಬಯ್ಯಾಗ ಯಾನ ನೀಡು ಪಾಡ್ದು ಕೋಡೆ ಕಡೆದಿತ್ತೆ. ಸೊ ಲಾಯ್ಕ್ ಬಂದ ಬೇಕಂದ್ರೆ ಈ ತುಂಡು ಬಂದ ಆ್ಯಕ್ಚುಲಿ ಇನ್ನೂ ಉಂಡದೆ ಎಂಕ್ಲೆಗ್ ಬಯ್ಯ ಮುಟ್ಟಾಗಲ್ಲ ಈ ಫುಲ್ಲು ದೋಸೆನೆ ಇನ್ನು ವಡ ಸಿಜ್ಜಿ ದೋಸೆನೆ ಸುಧಾರ್ತು ನೇ ಪಂಡ ತಿಂಡಿ ಇತ್ತು ನೇರ್ಲ ಉಂಪುಜೇರು ಅಂಚ ಅದು ಆತ ಎಂಕ್ ನುಪ್ಪೆ ಎಂದು ಹಾಕಿನಿ ಬಟ್ ಅಕಲ್ ಪೂರ ತಿಂಡಿ ಇತ್ತನ್ನ ಉಂಪುಜೇರು. ಎಗ್ಲೆಗೆ ನೀ ಪೇರು ಬೈದನ ಗುಡ್ ಲೈಫ್ ಅದ ಆ್ಯಕ್ಚುಲಿ ಎಂಗಳೊಂದು ಯೂಸ್ ಮಲ್ಪುಜ ಒಂದು ಇತ್ತ ಪೇರು ಒನ್ ಟೈಮ್ ಅದನ್ನ ನಾನು ಯೂಸ್ ಮಾಡಿದೆ ಮಸ್ತ್ ದಪ್ಪ ಉಂಡು ಬಟ್ ಎಂಕದ ನನ್ನ ಇತ್ತ ಚಾ ಅತ್ತ ಟೇಸ್ಟ್ ಆಪುಜಿ ಎಂಕ ನೀಲಿ ಪ್ಯಾಕೆಟ್ದನೇ ಪರ್ದು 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 ಮಿತ್ ಹೆಂಗೆ ಯೂಸ್ ಮಲ್ಪುನ ಎಂಚ ಗೊತ್ತು ಒಂದು ಓಪನ್ ಮಲ್ತಿಯೊಕ್ಕ ಒಂದು ಹಾಳಾಪುಂಡ ಇಜ್ಜ ಅಂತ ಗೊತ್ತು ಸೇಮ್ ನಮ್ಮ ಪೇರ್ದಲಕನೆ ಒಂದು ನಮ್ಮ ನೀಲಿ ತೊಟ್ಟೆದ ಪೇರ್ದಲಕನೆ ಅನ್ನೊಂದು ಹೆಂಗೆ ಯೂಸ್ ಮಾಡ್ತು ಗೊತ್ತುಜ್ಜಿ ಗುಡ್ ಲೈಫ್ ತುಕ ಇನಿ ನಾನು ದೋಸೆಗೆ ಚಟ್ನಿ ಗಡಿತಿಜಿ ಟೊಮೆಟೊ ಸಾರು ಕೋಡೆದ ಟೊಮೆಟೊ ಸಾರು ಉಂಡು ಗಾನಿಗೆ ಚಟ್ನಿ ಹಾಪುಜಿ ಪಂಡ ಸಾರು ಪೂರ ಎತ್ತನ ಚಟ್ನಿ ಹಾಪುಜಿ ಇದಕ್ಕೋಸ್ಕರ ಟೊಮೆಟೊ ಸಾರು. ಸೊ ರಪ್ಪರ ಚಾದಿಕ ಓಕೆ ಫೈನಲಿ ರೆಡ್ ಜಲ್ನ ಶೂ ಪಾಡೊಂದು ಪಿದರ್ದೆ ಅಡಿ ಮೇಲೆ ಬೇಗ ನಾವು ಶೂ ಸಾಕ್ಸ್ ಸ್ಪೋರ್ಟ್ಸ್ ಪಿದಾಡ್ತೆ ರೆಡ್ ಜಲ್ನ ಹೆಂಗ ದಾಲೆಜ್ಜಿ ಅರ್ಧದೇ ಮಾರ್ಯಾರೆ ಅವಳು ಅಡಿ ಮೇಲೆ ಗಹನ ಅವಳು ಅಡಿ ಮೇಲೆ ನನ್ನ ಶೂದ್ ಇದು ಪೂರ ಓಲೋಲ್ ಪಾರೆಜ್ಜಿ ಒಂಜಿ ಕಡೆ ಸ್ಟೇಜ್ ಕುಲ್ಲಿ ಅಂಡ ಒಂಜಿ ಕಡೆ ಸ್ಟೇಜ್ ಕುಲ್ಲೋಡು ಗೊತ್ತಾಡತ ಹಾ ಬೊಕ್ಕ ಪಪ್ಪನ ಬೆರಿಯ ಬಲ್ಪರಿಜ್ಜಿ ಐಸ್ ಕ್ರೀಮ್ ಗೆತ್ಕೊರ್ಲಿ ಅವು ಗೆತ್ಕೊರ್ಲಿ ಕೊರ್ದಿ ಉಂಡು ಕೊರ್ರಿಯತ್ತವಳು ಆ ಖುಷಿ ತುಲ ಪೊಸತ್ತು ಪಾಡ್ನಾಗ ಕುಸತ್ ಹೆಂಗ ಏನು ಚೂರು ಮಲ್ಲ ದೋಜ್ಲೆ ಕಾಪನು ಅಂಚ ಹೆವಿ ಪುಣಂ ಗೊತ್ತಿದೆ ಹೆವಿ ಅಂದ ಹಾತ್ ಮಲ್ಲ ಪುಣಂ ಗೊತ್ತಿದೆ ಕಾರು ಪತಬೋದು ಉಪ್ಪು ಕಾರಿಗೆ ಪಾತದ ಕುಲ್ಲುಂಡು ಮೆತ್ತಲ ಮೆತ್ತಲ ಏರು ಆಯ್ಕ ನಾನು ಲೈನ್ಸ್ ಪಾಡ್ರಿಜ್ಜಿ ಅವಳು ಕೋಟು ಯವ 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 ಹಾಂ ಯವ ರೆಡ್ ಜಲ್ನ ಶೂ ಪಾರ್ದು ಬಿದ್ದಾಡಿ ಇಜ್ಜಿ ಪೂರ್ಣಿ ಆತ್ ಮೇರೆ ಇನ್ನು ನರಕ ದೋಜನು ಮಗ್ಗಿ ನೆನಪುಂಡತ್ತ ಎನ್ನಲ್ಲ ನೆನಪುಂಡತ್ತ ಮಧ್ಯಾಹ್ನದ ಎನ್ನಲ್ಲ ನೆನಪುಂಡದ ಅಭಿ ಒಂಜಾಂಡ್ಲ ಮೆಡ್ಲು ಬತ್ತನ ಒಂಜಾಂಡ್ಲ ಮೆಡ್ಲು ಬತ್ತನ ಬೊಕ್ಕ ಗಹನ್ ಬಾಂಡು ಅಂತೆ ಗೊಬ್ಬಂತಾರಂದು ಗಹನ್ ಯಾನ್ ಫೋನ್ ಮಲ್ತೆ ಕಡೆ ಹೂ ಹಂಗಿಗೆ ಇಸಿರು ಪಾಡೋಡು
లాంగ్ జంప్ ఆర్డర్ పోయింది ನಾನೇ ಅವೆ ಗಡ್ಡ ಪ್ರಬಲ್ ದಾತನು ಆಯಾನು ಗಹನಂದ ಇಲ್ಲ ತಾಚಾರ ಮೊಕ್ಕೈತೆ ಯಾರು ಒಣಸೆ ಉಂಡಾ ಹೆಂಗೆ ನಿದ್ರೆ ಯಾರು ಪೂಜೆ ಇಜ್ಜಂಡೆ ನನಗೆ ಇವತ್ತು ಬಂದಿದೆ ಏನಬಿ ಬಿರಿಯಾನಿ ಆ್ಯಂಡ್ ಒಂದಿಟ್ಟು ಕಬಾಬ್ ಇಕ್ಲಕ್ಕ ತೋಜುಡು ಏನಾನು ಮಸ್ತ್ ಅರ್ಥ ಮಾಡ್ತಂದಿರಾರು ಏನಾನು ಮಸ್ತ್ ಅರ್ಥ ಮಾಡ್ತಂದಿರ ನನ್ನ ಗಂಡನಿ ಇಂಥ ಖಾಲಿ ಬಿರಿಯಾನಿ ತಿನ್ಪುಜ ಕೊಂಚೂರು ಕಬಾಬ್ಲ ಬೋಡು ಏಪ್ಪ ತಾನೆ ಈರು ಒಂದು ಬಂದ ಓ ಈರ ಅವಳು ಕಿರಣ್ಣ ಬಾಕಿ ನೀಯಾ ಅವಳು ಆನೆಡ ಓ ಅಂದ ಇರ ಕೆಂಪು ಪಿಂಕ್ ಇಸ್ತ್ರಿ ಬಾರ್ದಿತ್ತೆ ಮುರಣಿ ದೇತೊಂದಿನ ಆಪ ಗಹನಗೆ ದಾಲೆ ಜಿಕ್ಕಿಲ್ಲ ತಾರಲ್ಲಿತ್ತಲ್ಲ ಕಂದು ಮಾರಿ ದೊಂಬುಡೇನಾ ಏನಬಿ ಆಯ್ ಸ್ಟೇಜ್ ಮಿತ್ಕೊಳ್ರೆ ಬೆಳಿತನ ಈಗ ಹೈ ಜಂಪ್ ಲಾಂಗ್ ಜಂಪ್ ಅಬ್ಬಾ ಅವಂಗೆ ಯಾವತ್ತಾ ಆ್ಯಕ್ಚುಲಿ ಬೆಡ್ ಕವರ್ದಿತ್ತೆ ಪಂಡ ಅರ್ಧರೆ ಪಾಡ್ದೆ ನಾನು ಬೆಡ್ದಾಗ ಅವ್ರದ್ದು ನೋಡ್ತಿ ಅಯ್ಯ ಅವು ಇತ್ತಾಗ ಬಲೆ ಕಜ್ಜೋದಿತ್ತು ಪೋಂಡ ಅಂದು ಅವು ಆಯ್ತಾ ಲೈಟ್ದ ಸರಿ ಒಂದು ನನ್ನ ಹಸ್ಬೆಂಡ್ ರೆಡಿ ಆತೀರ ಪ್ರೆಸ್ ಲೈಟ್ ಪಾಡ್ಯಾರ ಪಾಡ್ಲೆ ಒಂದು ಪಿನಿ ಆಯ್ಕೆ ಆರ್ ಒಂದು ಪಿನಿ ಕುಡೋರ ಬ್ಯಾಂಕ್ ಬೂರ್ದು ಬಾಡ್ಗ ಕುಡೋರ ಬ್ರೆಸ್ಲೈಟ್ ಬ್ಯಾಂಕ್ ಬಾಡ್ದು ಪಾಡ್ಗ ಅಂದು ಪಾಡ್ಲೆ ಕೈ ಕೀತ್ ಲೈಕ್ ತೋಜುಂಡು ಸಿ ಮೈ ಹಸ್ಬೆಂಡ್ ಹ್ಯಾಂಡ್ ಲೈಕ್ ತೋಜುಂಡಿದೆ ಬ್ರೆಸ್ಲೈಟ್ काय टाइट दिले मारे रे टाइट दिले ಅಂದಿರ ಈಗ ಅವೇ ಯೋಚನೆ ಬಾಯ್ ಭಯ್ಯಾಗ ಕಜಿಪುಗೆ ಎಂಚಿನ ಭಯ್ಯಾಗ ಏನಲ್ಲ ಉಪ್ಪುಗಾರಿ ಮಾಡ್ತದ ಗಂಜಿ ಮಾಡ್ತದ ಸೋಕ ಸಂಡೇ ಸ್ಪೆಷಲ್ ಬಾಯ್ ಮೆಲ್ಲಪುಲೆ ನಾನು ನಾನ್ ವೆಜ್ ಸ್ಪೆಷಲ್ ಬಾಯ್ ನಮ್ಮ ಬಿರಿಯಾನಿ ಈಗ ಕಬಾಬ್ ಕಬಾಬ್ ಈ ಸಲ ಎಲ್ಲಿ ಆತ ನಾನು ಉರ್ಗದ ಆ್ಯಕ್ಚುಲಿ ಇಂಕ ಬೇತೆ ನೆತ್ತ ಬಿರಿಯಾನಿ ಓಡಿತ್ತನು ಬಟ್ ತಿಕ್ಕಿಚಿ ಪಂಡ ಇನ್ನಿ ಸಂಡೆತೆ ಆಲ್ಮೋಸ್ಟ್ ಪೂರ ಬಂದಿಪ್ಪು ಹೋಟೆಲ್ ಹಿಂಗೆ ಜೀರಾಪುರ ಬಾರ್ಡನ್ ಇಷ್ಟ ಆಪುಜಿ ಬಿರಿಯಾನಿ ಕಹಾನಿಚ್ಚದೆ ಬೇಜಾರಾಪುಣು ഞാൻ ಬಂತೇನು ಮಧ್ಯಾಹ್ನ ಒಣಸು ಬನ್ನಾಲೆ ತುಂಬಲೆಂದು ಹುಲಿಗೆ ಉಂಟು ನನ್ನ ಹಸ್ಬೆಂಡಿಗೆ ಒಂದು ಬೈಕ್ ಉಂಟು ಮದುವೆ ಅದು ಬೈಕಿಗೆ ಹೋಗ್ತೀರು ಬಿರಿಯಾನಿ ತಿನ್ಕ ದಾದಾ ಓ ರಾಮದೇವರೇನು ದಾದಾಗ ಅನ್ನೋದು ಕ್ರಿಕೆಟ್ ಗೊಬ್ಬನಾಗ ಅವೆಂಚ ಪೂರ್ಣಿ ಕ್ರಿಕೆಟ್ ನಿಂಗೆ ಬ್ಯಾಟ್ ದೇರ ಬರ್ತೀರಿ ಕ್ರಿಕೆಟ್ ಹೊಡೆದು తాగండి బేనండా తాగండి బుగ్గ ಏನ ಬಾಬಾ ಹಾಂ ಎಂಕಿಜ್ಜ ಐಸ್ ಕ್ರೀಮಾ ಎಂಕಿಜ್ಜ ಐಸ್ ಕ್ರೀಮಾ ಎಂಕಿಜ್ಜ ಐಸ್ ಕ್ರೀಮಾ
ತುಂದಾ ದಂಬೆ ఆయనకి మూలే చౌలి మీ పల్లె చౌలి చౌలి దాల ఆపుజి అవులు నొత్ మేక మీ పల్లె రప్ప ಪೈಪತ್ತು మీ ಪಲ್ಲೆ ಮೇಯ್ಕ ತರಗೆ ಪಡೋಡ್ಸಿ ಮಾತ್ರ మీ ಪಾಲೆ ಅಬ್ಬಿ ಒಟ್ಟಿಗೆ ಮೀಲೆ ಮುಲ್ತ ಪೈಪ್ದ ನೀರು ಬೆಚ್ಚೋಂಡು ಉಲೈದವು ಚೌಲಿಪ್ಪುಂಡು ಮುಲ್ತ ಬೆಚ್ಚೋಂಡು మీ ಪಲ್ಲೆ ಆಯ್ನು ಮೀವೇ ಒಂದೇ ಯಾವಂದೆ ಏನ ಅಂಚ ಉಲ್ಲೇ ದೆಪ್ಪು ಹಂಗೆ ದೆಪ್ಪುಲೆ ಆಗಿತ್ತೆ ಅವು ಸೆಕೆ ಪೂಡ್ದು ಮೀ ಪಲ್ಲೆ ಬೇಗ ನೀರು ಬತ್ತ ಮೇಲೆ ಆಯ್ನು ಒಂಚೂರು ಮೀ ಪಲ್ಲೆ ಚೌಲಿಡು ಯಾನ್ ವಿಡಿಯೋ ಮಲ್ಪುಜಿ ಮಾರೆ ಮೀಪುನ ವಿಡಿಯೋ ಮಲ್ಪುಜಾನು ಒಂಜಿ ಹೆಲ್ಪ್ ಪ್ಲೀಸ್ ಒಂಜಿ ಹೆಲ್ಪ್ ಇಂಕೊಂಚೂರು ಬೇವ್ರೆ ಕನ್ನೆ ಅದೇ ಪ್ಲೀಸ್ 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 ಅವಳು ಉಳ್ಳೀರ ಅಕ್ಲು ಎಡ್ಡೆ ಆಪ್ಸಿಂಗ್ ಬಟ್ರು ಉಳ್ಳೀರ ಚೆನ್ನಾಗಿ ಕನಪ್ಪೆ ಪ್ಲೀಸ್ ಓಕೆ ನಮಗೆ ಇವತ್ತು ಪಪ್ಸ್ ಬಂದಿದೆ ಚಾ ರೆಡಿ ಆಂಡಿ ಐನೂರ ಮೀ ಪಲ್ಲೆ ರಪ್ಪ ಹಾಂ ಕನ್ಪೆ ದೇವ್ರೇ ನಮ್ಮ ಮಗನ ವಸ್ತೇನೆ ಇನ್ನು ಚೌಲಿ ಆಂಡು ಅಯ್ಯೋ ಚಿಕನ್ ಅರ್ಧ ಕೆ ಜಿ ಎಂಕು ಬರೋದು 2 ಜನ ಫರ್ಪರ್ ಈರು ಎಂಗ್ಲೇನು ಅನ್ಮಲ್ಪನೆ ಹೌದುನಾ ಕೆಟ್ಟವರಾಗಿ ಮಾಡೋದು ಇದಕ್ಕೇನು ಜನ ಬೋಡ ಅಂದ ತ್ಯಾ ಪರ್ಪುಜಿ ಬಾಕ್ಸಿಗೆ ಎಂಡರ ಬೋಡನ್ ಗೆಂಜ ಗಾನ ಕೇಳರ ಟಕ್ಕ ಆಟ ಒಂದು ಬೇರೆ ಕಲ್ಲ ಪ್ಲೀಸ್ ಕಲ್ಲರ್ದಿಲ್ಲ ಏನು ಏನು ಜಾತನೆ ಯಾಕಡೆ ಬಂದು ಹೋಗುತ್ತೆ ಮೀಡಿಯಾ ಕಪ್ಪಾಯಿ ಯಾಕಡೆ ಬಂಜೋಡು ಮಣ್ಣಿಡು ಬಂದಿತ್ತೀನಿ ಮಣ್ಣದ ಕಲ್ಲರೆ ಒಂದು ಕಲ್ಲ ಬೇವ್ರೆ ಪ್ಲೀಸ್ ಓಕೆ ಹಸ್ಬೆಂಡ್ ಬೇವ್ರೆ ಕಂತು ಕೊರಿಯರು ಸೊ ಇತ್ತ ರಪ್ಪ ರಪ್ಪ ಕಚ್ಚಿ ಮಲ್ಪೋಡು ಅರ್ಧ ಕೆ ಜಿ ಕೋರಿ ಇಡು ನಮ್ಮ ರಪ್ಪ ಸಾರು ಮಲ್ಪೋಡು ಪಂಡ ಒಂಥರ ಅವು ಏನು ಸಾರು ಮನ್ಪುಜಿ ಸಾರು ಮಲ್ಪೆ ಬಣ್ಣ ನಾವು ಗಸಿ ಹಾಕೊಂಡು ಗಸಿ ಮಲ್ಪೆ ಬಣ್ಣ ಅವು ಸಾರು ಹಾಕೊಂಡು ಐಕೋಸ್ಕರ ನಾನು ದಾಲ ಬಂದ್ಪುಜಿ ಅವು ಸಾರ ಗಸಿ ಅಂದು ಬೊಕ್ಕ ಮಲ್ತಿ ಬೊಕ್ಕ ಗೊತ್ತಾಪ ನಾವು ಸಾರ ಗಸಿ ಅಂದು ಸೊ ಈ ರಬ್ಬರಪ್ಪ ನಿಕ್ ಕೋರಿದ ಸಾರಿ ನಿಕ್ ತಾರ ಇದ ಪೇರ್ ಪಾಡುವರಪ್ಪ ಕಚ್ಬಾದು ತಿಕ್ಕೋಯ್ ಓಕೆ ಕಜಿ ಕೊದ್ದಿರ್ದೈತೆ ಗಂಡ ಆತನ ಕಾಲ್ ಕಮ್ಮಿ ಇಲ್ಲ ಎನ್ನಕ್ಕೆ ಹಸ್ಬೆಂಡಿಗೆ ಫೋನ್ ಮಾಡ್ತೀರು ನಮ್ಮ ಇಲ್ಲದಡೆ ಪೋದು ಬರ್ಕ ಅಲ್ಪ ನೀರು ಪಾಡ್ದು ಬೊಕ್ಕ ಗ್ರೂಪ್ದಲ್ಲಿ ಕಾಸ್ಕೊರೆಂಡು ಇನ್ನು ಸಂಡೇ ಹಂಚಾದ ಗ್ರೂಪ್ದ ಕಾಸ್ಕೊದು ಬರ್ಕ ಅಂದ ಗ್ರೂಪದ ಕಾಸನ್ಲ ಬರೋಲಿ ನೀರು ಹೆಂಚ ಪಾಡು ಈ ಕತ್ತಲೆ ಗಂಟೆ ಕಾಲ್ ಕಮ್ಮಿ ಎಲ್ಲ ಅವ್ನು ಬರ್ತನು ಇತ್ತೆ ಬರ್ಪೆ ಬಂಡಿಯದ ಆಯ್ತನ ಟುಂಬೇಗ ಟಾಯ್ಲೆಟ್ ಪೋದು ಹುಂದಿ ಗ್ಯಾರಂಟಿ ನೆಪ್ಪೇರು ಆರು ಪನ್ನಾಗ ಬಾಕಿಲ್ ಪೂರ ಪಾಡ್ದು ರೆಡಿ ಉಂಟೋಡಿ ಗುಲ್ಪಿದೆ ಕುಲ್ಲೊಂದು ಪೋಪಿನಿ ಇತ್ತೆ ಆಯ್ ಒಮ್ಮೆ ಟಾಯ್ಲೆಟ್ ಉಡ್ಲಿ ಮುಲ್ ಕಜ್ಜಿ ಕೊದ್ದಿ ಒಂದೊಂದು ಕಜ್ಜಿ ಪಾಡ್ಲ ಬೊಕ್ಕ ಬತ್ತು ಕೊದ್ದಿ ಅವಲಿ ಆಯ್ನ ಟಾಯ್ಲೆಟ್ ನೆಂಚ ಬತ್ತ ಉಂಟು ಆಣ ಗಾನ ಓಕೆ ಒಂದು ಎಂಕಲು ನಮ್ಮ ಇಲ್ಲಾಗ ಪುದರ್ ದೀತ ಚಾಯ್ಸ್ ಮಲ್ದ ಆಡಬೆ ಆತ್ ಬೇಗ ಏನು ಮಾರಯ್ಯ ನೀರು ಬಾಡಿನ ಸರಿಟ್ಟು ಕೀತಿಕವ್ ಅದು ಬೇಡ ಚಡಿ ಬೇಡ ಕೀತಿಕವ್ ಒಂಜಿ ಸಬ್ಸ್ಕ್ರೈಬರ್ನ ಒಂಜಿ ಪುದರ್ನ ಸೆಲೆಕ್ಟ್ ಮಲ್ದ ಮತ್ತೇರ್ಮೆ ಸೊ ಏನು ಬೊಕ್ಕ ಬಂದೆ ಕ್ಯಾರೆಟ್ ಗ್ಯಾಸ್ ಆಫ್ ಮಾಡಿ ಅಕ್ಕಿಲ್ಲ ಬಾಡ್ತಿಜಿ ಕೀತಿಕಾವ್ ಪೆಜ್ಜ ಓಕೆ ಏನು ಬೊಕ್ಕ ಗೋರ್ದ ಕಜಿಪ ಸಾರ ಗಸಿ ಅನ್ಸುತ್ತೆ ಇಲ್ವಾ ಮಲ್ದೆ ಕಾವೇರಿಯಲ್ಲಿ ಹುಟ್ಟುತ್ತದೆ ಓಕೆ ನನ್ನ ದೋಸೆ ಕಾಂಡದ ಬಂದ ಆ್ಯಕ್ಚುಲಿ ಈಗ ಹನ್ನೊಂದು 2 ದೋಸೆ ಮಲ್ಕೊಡ್ತೀನಿ ಮಾತ್ರ ಮೊಕ್ಕ ಅವು ಒಂಚನೆ ಫ್ರಿಜ್ಜಿಂದೆಲ್ಲ ಬಂದ ಬರ್ಕೊಂಡು ಅತಿಗೆ ಬೈಜ ಬೈದನು ಕೂಡ ಫ್ರಿಜ್ಜಿಂದೆಲ್ಲ ಬಂದ ಬೈದನು ದೋಸೆ ನಮ್ಮ ದೋಸೆ ತಲೆ ಶೋಕ್ತ ದೋಸೆ
ಯಾವ ದೋಸೆ ತುಲೆ ಯಾವ ತಿಂటే అవి ಜಾಸ್ತಿ ರೈಸ್ ಇಜ್ಜಿ ಅದೇ ದೋಸೆನೆ ನಿಕ್ಲು ಒಣಸ್ ಮಲ್ತಂಡ ತಿಂಡಿ ಮಲ್ತಂಡ ಉಪ್ಪು ಜರ್ ಮಾರಾಯ ವೇಸ್ಟ್ ಆಗ್ತದೆ ಉಪ್ಪು ಅವ್ರು ಪಾಂತಡೆ ಕಾಂಡ ಹಾಗೆ ಮಲ್ದಿ ಮತ್ತೆ ಮಲ್ತಂಡ ಮಲ್ಪೈತೆ ಅವು ಒಂದುಂಡು ವೈಟ್ ರೈಸ್ ಇಂಡಿಯಾ ಗೇಟ್ ಬಾಸ್ಮತಿ ರೈಸ್ ಅನ್ಕೊಡ ಬಾಸ್ಮತಿ ಗ್ಯಾಸ್ ಬಾಸ್ಮತಿ ರೈಸ್ ಸ್ವಲ್ಪ ದೂರ ಅನ್ಕೊಡ ಬರ್ಚಿ ಓಕೆ ಉದಿಲೆ ಉದರ ಹತ್ತು ಸೆಲೆಕ್ಟ್ ಬಂಡ ಆ್ಯಕ್ಚುಲಿ ಎಂಗ್ಲು ಎರಡು ಮೂಜಿ ಪುದರ್ ಇಷ್ಟ ಅಂಡ ಸೊ ಒಂಚ ಮಲ್ದ ಸೆಲೆಕ್ಟ್ ಮಲ್ದ ಇಟ್ಟು ಏನ ಪುದರ್ ಇಷ್ಟ ಅಂತ ಪನ್ಪೇನೆ ಚೂರು ಪಕ್ಕಲ್ಲ ಏನೊಂದು ಚೂರ ಏನೊಂದು ಎತ್ತು ಗ್ಯಾಸ್ ಬಂದ್ ಮಾಡ್ಪ ಇನ್ನ ವೈರಾಂಡ ಮೊಗ ಒಮ್ಮೆ ಬರೀ ಮಕ್ಕಳು ಇತ್ತಗ ಜಾಕುಲು ಉಂಡಕ್ಕ ಏತು ಹುಷಾರು ಬಣ್ಣಂಡ ಕಾಂಡೆಲ್ಲಕ್ಕದು ಬರೀಪಿನಿ ಈಗುದು ಮಂಚ ಜಾಂಡ ಕಾಂಡೆಲ್ಲಕ್ಕದು ಏತು ಇತ್ತನಲ್ಲ ಬರೀಪಿ ಪೂ ಬರಲ್ಲ ಇತ್ತೇನೆ ಬರಲ್ಲ ಕಾಂಡೆಲ್ಲಕ್ಕದು ಅರ್ಧಂಬರ್ಧ ಕನ್ನಡು ಅವಳ ಹ್ಯಾಂಡ್ ರೈಟಿಂಗ್ ಕಕ್ಕೆ ಗಾರ್ದಲ್ಲ ಒಚ್ಚಿ ಬರಲ್ಲ ಏನು ಬೇ ಇಂಗ್ಲಿಷ್ ಕಲಿಸಿದಾರ ಹಿಂಗೊತ್ತು ಜಿ ದಾಳ ಮಲ್ಪು ಚಪ್ಪಣ್ಣ ಲೈಕಪ್ಪ ದೋಸ್ತ ರೆಡಿ ಓಕೆ ಗ್ಯಾಸ್ ಆಫ್ ಮಾಡಿದೆ ಇನ್ನೇನು ಮಕ್ಕದಿ ಕತ್ತಿಗೆ ಕೊರಲಿ ಪುದರ್ ಏನೋ ಗೊತ್ತಾನೆ ಸೆಲೆಕ್ಟ್ ಮಾಡ್ದ ಸುಮಾರು ಜನ ಎಡ್ಡೆ ಪುದರ್ನ ಮಲ್ದಾರೆ ಕೊಡ್ಚಿ ಕೊಡಿ ಸೇಗೆ ಬಂದು ಸುಮಾರು ಜನ ಎಡ್ಡೆ ಪುದರ್ನ ಮಲ್ದಾರೆ ಏನೋ ಗೊತ್ತಾರ ಕೊಡ್ತಾರೆ ಎಂಕ್ಲೆಗೆ ಐಟಿಂಕ್ಲು ಏನು ಹಳ್ಳಿದ ಪುದರ್ ಮಯೂರದಿಲೆಗೆ ಆಶಲತ ಸೊ ನಲ್ಲ ಪುದರ್ ಬರೋದುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ಐಟಿ ಎಂಕುಲು ಒಂಜೆರಡು ಮೂಜಿ ಪುದರ್ ಸೆಲೆಕ್ಟ್ ಮಲ್ದ ಯಾನ್ ಪನ್ಪೆ ಒಂದು ಪಂದು ಎಡ್ಡೆಡ್ಡೆ ಪುದರ್ ಕೊಡ್ತಾರೆ ನಿಕುಲು ಯಾಂಕ್ಲು ಬೊಕ್ಕ ಕೃಷ್ಣನೇ ಪಂದಿತ್ತತೆ ಸೊ ಕೃಷ್ಣನೆಲ್ಲ ಸುಮಾರು ಜನ ಪಾಡ್ದಿತ್ತಾರೆ ಹೆಂಗೆ ಒಂಜಿ ಪುದರ್ ಇಷ್ಟ ಏನು ಹೋಗುತ್ತುಂಡೆ ಮತ್ತೆಲ್ಲ ಗಹನ್ ಪ್ಯಾಲೇಸ್ ತೀಲೆ ಅಂತಾರೆ ಗಹನ್ ಪ್ಯಾಲೇಸ್ ಈಗ ನನ್ನ ಹಸ್ಬೆಂಡ್ಗೆ ದೇವಾಡಿಗ ಗರ್ಲ ಮೇರ್ ವಿರಾಜ್ ಧಾಮ್ ಮುಂದೆ ಪಾಡ್ದೇರು ಅವು ಇಷ್ಟ ಅಣ್ಣ ಮಸ್ತ್ ನನ್ನ ಹಸ್ಬೆಂಡ್ ಜನ ಪಾಡ್ದೇರು ಐಟಿಂಗ್ ಸುರುಕು ತಿಕ್ಕಿನ ಬುದರ ಚಿತ್ರ ಉಮೇಶ್ ಮೇರ್ ಶ್ರೀಧಾಮ ದಿಲೆ ಬಂತೇರು ಇಂಕ ಅವು ನಿಜವಾದ ಇಷ್ಟ ಅಣ್ಣ ಶ್ರೀಧಾಮ ಪಂಪಿನ ಬುದರ್ ಅವೊಂಜಿ ಸೆಲೆಕ್ಟ್ ಮಲ್ದ ಶ್ರೀಧಾಮ ಬೊಕ್ಕೊಂಜೇರ ಪಾಡ್ದಿತ್ತೇರು ಶ್ರೀಧಾಮ ಅಂದು ಅಹಲ್ಯ ಶೈಲಜಾ ನೀರು ಸ್ವಪ್ನಗೂಡು ದಿಯರೆ ಬಂತೇರು ಎಂಕ ಅವಲ ಮಸ್ತ್ ಇಷ್ಟ ಅಂಡು ಸ್ವಪ್ನಗೂಡು ಪನ್ಪಿನ ಪುದರ್ ಮೆರೆಗ ಅವು ಸ್ವಪ್ನಗೂಡು ಪನ್ಪಿನ ಸ್ಟೇಜ್ ದಯ ಪಂಡ ಆರೊಂಜಿ ಸ್ವಪ್ನ ಬಂದು ಪುದರ ನೆಂದೇರು ಬಟ್ ಯಾನೆಂದೆ ಸ್ವಪ್ನ ಪಂಡ ಒಂಜಿ ಕನಸದ ಗೂಡು ಬಂದು ಅಂಚ ಎಂಕ ಪುದರ್ ಇಷ್ಟ ಅಂಡು ಸೊ ಐನು ಒಂದು ಮಲ್ತದು ಏನಾಗುತ್ತಾನೆ ಸ್ವಪ್ನನ ಬುಡ್ದು ಗೂಡೊಂದಿಪ್ಪಾಡು ಜೇನುಗೂಡು ದೀಕ ಬಂದು ಜೇನುಗೂಡು ಸ್ವಪ್ನಗೂಡು ಕೊರ್ಚಿ ಜೇನುಗೂಡು ದೀಕ ಬಂದು ಸೊ ಶ್ರೀಧಾಮ ಜೇನುಗೂಡು ಬೊಕ್ಕೊಂದು ಏನ ಬಂದಿ ನಮ್ಮ ಇರೊಂದು ಸೆಲೆಕ್ಟ್ ಬಂದಿತ್ತ ಒಂದು ವಿನೋದ್ ಕುಮಾರ್ ಬೊಕ್ಕೊಂಜಿ ವಿನೋದ್ ಕುಮಾರ್ ಮೇರ್ ಅಪ್ಪೆನ ಬೊಲ್ಪು ಪುದರ್ ದೀಲೆ ಅಂತ ಬಂತೇರು ಸೊ ಬೊಲ್ಪು ಒಂಜಿ ಬೊಕ್ಕೊಂಜಿ ಎನ್ನ ಹಸ್ಬೆಂಡ್ ಉದ್ದ ಅದು ಬಾರಿ ಬಂಗಾಂಡು ತೋಚಿಚೇರಿ ಬೊಲ್ಪು ಶ್ರೀಧಾಮ ಬೊಕ್ಕ ಜೇನುಗೂಡು ಈ ಮೂಜಿ ಪುದರೆಗ್ಲೆ ಸುಮಾರು ಇಷ್ಟ ಅಂಡು ಬೊಕ್ಕ ಬಾಕಿದಕ್ಲೆ ಥ್ಯಾಂಕ್ ಯು ಸೋ ಮಚ್ ನಿಕುಲು ಎಡ್ಡೆ ಪುದರ್ ಕಡ ಪುಡ್ದಾರು ಮಸ್ತ್ ಇಷ್ಟ ಪುದರ್ ಐಟೆಂಕ್ ಈ ಮೂಜಿ ಪುದರ್ ಸಿಂಪಲ್ದ ಪುದರ್ಲ ಮೇರೆಗ್ ರಡ್ಡೆ ಅಕ್ಷರ ಬೋರ್ಗೆ ಅಂಚದು ಎಂಕ್ ಜೇನುಗೂಡು ದೇರ್ ಇಷ್ಟ ಇರ್ತದೆ ಮೇರೆಗ್ ಬೊಕ್ಕ ಒಂಜಿ ಶ್ರೀಧಾಮ ಎಂಕ ಸುಮಾರು ಇಷ್ಟ ಅನ್ಬುತ್ತಾರೆ ಶ್ರೀಧಾಮ ಬಂದು ಬೊಕ್ಕೊಂಜಿ ಬುಲ್ಪು ಬೆಳಕೊಂದು ಬೇತೆ ಕಮೆಂಟ್ ಬೈತಂಡ ಐಟು ತುಳುಟು ಬೊಲ್ಪು ತುಡರ್ ಅಂಚಲ ದಿಯೋಲಿ ತುಕ ಮೂಜಿ ಪುದರ್ಡ್ ನಿಕ್ಲೆಗ್ ಓ ಇಷ್ಟ ಅಂಡ್ ಸೆಲೆಕ್ಟ್ ಪನ್ಲೆ ನಿಕ್ಲ ಕಮೆಂಟ್ ದ ಮಿತ್ ಯಾನ್ ಮೂಜಿ ಪುದರ್ಲ ಇಷ್ಟ ಉಂಡು ಎಂಕ್ ಐತ ಕಮೆಂಟ್ ದ ಮಿತ್ ಎಂಕುಲು ಪುದರ್ ಚಾಯ್ಸ್ ಮಾಡ್ಬೋತೆ ಬೊಲ್ಪು ಬರೊಂದುಂಡು ಬೊಲ್ಪು ಜೇನುಗೂಡು ಬೊಕ್ಕ ಶ್ರೀಧಾಮ ಈ ಮೂಜಿ ಪುದರ್ಡ್ ಓ ಅಂಡ್ಲ ಸೆಲೆಕ್ಟ್ ಮಾಡ್ಲೆ ಓಕೆ
ಗಂಟೆ ಹತ್ತನೇ ಗೊತ್ತುಂಡೆ ಸುಮಾರು ಟೈಮ್ ಅಂಡ 8:30 ಅಂಡ. ಸೊ ಈ ಬ್ಲಾಗ್ ನಾನು ಎಂಡ್ ಮಾಡ್ತಂದಿಲ್ಲ. ಇದೀತ ಬ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊಡಲಿ, ಶೇರ್ ಮಾಡಲಿ, ಸಬ್ಸ್ಕ್ರೈಬ್ ಮಾಡಲಿ. ನಮಸ್ತೆ.